ತರಕಾರಿ ಹೆಂಗೋಸ್ಕರ ಮನ್ಪೋರ ಸ್ಪೆಷಲ್ ಅದು ಸ್ಪೆಷಲ್ ಇಂಡಿಯಾ ಚಿಕನ್ ಪನ್ನೀರ್ ಮಸಾಲ ಬಟರ್ ಚಿಕನ್ ಚಿಕನ್ ವೆಜ್ ಕುರ್ಮಾ ಚೆಕ್ ಈರ್ಕೆ ಏನಾಗವಲ್ಲ ಏರ್ಲಿ ಏನು ನೋಡು ಬಾರಿ ಮೇರ್ ಮಂತ್ ಕೊಡ್ತಿರೋದು ಬಬ್ಲು ಉಂದುಲೆಗೆ ಬಬ್ಲು ಟಾಟಾ ಬಾಯ್ ಬಾಯ್ ಟ್ರ್ಯಾಕ್ ಸೂಟ್ ಏನು ಪ್ಯಾಂಟ್ ಐಟು ಒಂದು ಪುಲ್ಕ ತಿತ್ತು ಬುರ್ನೊಂದು ಜಿಪ್ಪುಲ ಎಜ್ಜಿಗೆ ತುಪ್ಪ ನಿನ್ನ ಕಿಸೆ ಕೋಡಿಗೆ ಒಂದು ಕುಲ್ಲುನ ಮಾರೆ ಅಂದರೆ ಮೂಲು ಓಪನ್ ಒಂದು ಜಿಪ್ಪುಲ ಎಜ್ಜಿ ಪಂಡೆ ಮಮ್ಮಿ ಓ ಎನ್ನ ಒಂದು ಮೊಬೈಲ್ ಇಜ್ಜಿ ಓಲ ಫೋನ್ ಒಂದು ಅಲ್ಪ ಪಣ್ಣದಾದ ಗೊತ್ತಿಲ್ಲ ಎಂಕ್ಲ ಅಲ್ಪ ಕಾರಡು ಪಿರೋ ಡಿಕ್ಕಿಡು ದೀದಿತ್ತತ ಆತನಿಗೆ ಹೆಂಗೆ ಕಾರಣ ಅಲ್ಪ ಮಿನಿ ಪುಲ್ಕ ಪೂರ್ಣ ಉಂಟದ ದೇ ಎಲ್ಲ ಸ್ವಿಚ್ ಹೊಡೆದು ನಾನು ಯೂಸ್ ಮಾಡ್ಕೊಂಡು ಬರ್ತೀನಿ ಅವೇನೇ ಪನ್ನೊಂದು ಬರ್ತೇವೆ ತಿರ್ತು ಮುಟ್ಟ ಪನ್ನೊಂದು ಬರ್ತೇನೆ ತುನ ಮೊಕ್ಕಲು ಇಜ್ಜೇರು ಮಾರೆ ಮೊಕ್ಕಲು ಮಿತ್ತು. ಹೇ ಗೈಸ್ ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನಿ ನೈಟ್ ಇಡ್ದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡ್ರೆ ಒಂಚೂರು ತರಕಾರಿ ಕನ್ನ ಎರಡು ದಾಗಿನ ಪನ್ನಗ ಎಂಗಲ ಪಿಟ್ಟಿಗೆ ಪಂಕಿನ್ ಕ್ಯಾರೆಟ್ ಬಕ್ಕ ಒಂದು ಸ್ಪಿನಾಚ್ ಒಂದು ಪತ್ತೊಂದು ಬರ್ರೆಂಡು ದಯಪಂಡ ಇತ್ತೆ ಒಂದೇ ತರಕಾರಿಲಾಗಿ ತಿನ್ಕೊಂಡಿಲ್ಲ ನಾನು ದಯಪಂಡ ಚಿಕನ್ ಬಕ್ಕ ನಿಕ್ಲ ಫಿಶ್ ಪೂರ ತಿಂದಿದ್ದು ಆಯ್ಕಲ ಮುಖ ಸೆಟ್ಟುದಿದ್ದು ಅಂಚ ಇತ್ತೆ ಒಂಚೂರು ಕರ್ಡು ಮುರಣಿ ಪೋಯಿನ ತಿಂಗಳು ನಮ್ಮ ತಿನ್ಪಂಡಲ್ಲ ನಮ್ದು ಇತ್ತೆ ಇತ್ತೆ ಒಂಚೂರು ತಿನ್ಕೊಂಡಿಲ್ಲ ಇತ್ತೆ ಬಲವಂತರು ತಿನ್ಕೊಂಡಿಲ್ಲ ದಯಗಂದು ಪನ್ನ ಕೊಂಡತಿ ಇದೇ ಪ್ರಿಸರ್ವೇಟಿವ್ ಫುಡ್ ಪೂರ ತಿಂದ ಆಯನೆಲ್ಲ ಬಂಜಿ ಸರಿ ಪೂಜೆ ಬಕ್ಕ ಇಂಚೆಲ್ಲ ಮಂಡೆ ಹಚ್ಚ ಪಾಡೆಲ್ಲ ಹಿಂಗೆ ಪೋದಿತ್ತది ಅವಾಗ ಇಂಕಲು ಪಂಡ ಆನ್ ದ ವೇ ದಾಲ ತಿಕ್ಕುಜಾತ ಪಂಡದು ಅವೇ ಪ್ರಿಸರ್ವೇಟಿವ್ ಫುಡ್ ದೆತ್ತೋ ನಿತ್ತ ಆಯ್ತು ಅಣ್ಣ ತಿಂಪುಜೆ ಆಗ್ಲಿ ಇತ್ತ ಮುಖ ಸಿಟ್ಟುದಂದು ಅಂಚೈತೆ ಆಯ್ನಾತು ನಮ್ಮನೆ ಇಲ್ಲದನೆ ಹೆಲ್ದಿ ಫುಡ್ ಕೊರ್ನಲ್ಲ ಇಡ್ಡತಿ ಅಂಚೆ ಬಕ್ಕ ಮಸ್ತ್ ಜನ ಪನಂಗ್ ಹೋಗ್ಬೇರು ಕರ್ಡ್ ರೈಸ್ ಕೊರ್ಲೆ ಅಂಚೆ ಪನ್ಪೇರು ಬೇತೆ ಪುರ ಒಂದು ಶಿಜು ಬ್ರೀಡ್ ತಿನ್ಪುಣ್ಗೆ ಅಣ್ಣ ಎಮ್ಮೆ ವಿಚಿತ್ರ ಎಮ್ಮೆ ಕರ್ಡ್ ರೈಸ್ ಪಂಡ ಇಷ್ಟ ಇಜ್ಜೆ ಆಯ್ತು ಅಣ್ಣ ಐಕ್ ಸೋಲನ ವೈಟ್ ತಿನ್ಪು ಎನ್ನ ವೈಟ್ ಪಂಡ ಎನ್ನ ಪಂಡ ಮಸಾಲ ಪುರ ಒರಿಂಗ್ ಉಪ್ಪೇದ ಕೈಟ್ ಡಬಲ್ ಟೈಪ್ ಒಂದು ಮೂಗು ಸ್ಮೆಲ್ ವರ್ಕ್ ತೋಜೋಡು ಸೋನು ಪೂರಿ ಪೆಟ್ಟಿಗೆ ಬೇಗ ನಕ್ಕದು ತಿಂಪಿ ಅಂಚ ಬಕ ಎನ್ನ ಕೈ ಜಿಂಗ್ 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 ತೂಂದುಲ್ಲರದೆ ಈಗ ಭಾರಿ ಇಷ್ಟ ಇತ್ತು ನಾವು ಉಪ್ಪಿದ ಕಾಜಿ ಮಸ್ತ್ ಕೈಲಿಕ್ಕೆ ಬಾಡ ರಾಸಿ ಇತ್ತು ಅಂಚ ಬಕ ಕೋಡೆಯನ್ನು ಅಲ್ಪ ಇದಕ್ಕೆ ಕಮಲಶಿಲೆ ಪೋದಿತ್ತೈತೆ ಅಂಚ ಅಲ್ಪ ಅಂದಿತ್ತೊನ್ನಿ ಅಂಚ ಎನ್ನ ಎಲ್ಲಿ ಮಗೆ ಪನಂದಿತ್ತಿ ಮಮ್ಮಿ ಜೆಪ್ಪುನ ಬ್ರೋಜಿ ಟಪಡಪ ಪುಡಾವನ ಮಲ್ಲೆಜಿ ಎನ್ನ ಕೈಟ್ ಪುಡಾಯಿನ ಮುತ್ತಲೆ ಅಂತ ಇಪ್ಪಂದು ಅಂಚ ತುಲೆ ಐತೆ ಕೈಟ್ ಪಾಡ್ದೆ ತುಲಿ ಒಂಜಿ ಪೊಂಜೋಲೆ ಒಂಜಿ ಕೈಲಿಕ್ಕೆ ಕಾಜಿ ಲಕ್ಷಣತೆ ಅಂಚೆ ನಾನು ಬಿಂದಿಲಂಚಿನ ಎಲ್ಲಿಯದ ಬದಲಿತ್ತೆ ಮಲ್ಲದಿ ಒಂದುಲ್ಲೇನು ಈಗ ಮಲ್ಲ ಸ್ಟಿಕ್ಕರ್ ಮಸ್ತ್ ಇಷ್ಟ ಅಂಚ ಲುಕ್ ಅಂತ ಚೇಂಜ್ ಮಾಡ್ತೊಂದುಲ್ಲೇನು ಹಿಂಗೆ ಅದನ್ನು ಒಂಥರ ಸಿಂಪಲ್ ಉಪ್ಪೆರೆ ಮಸ್ತ್ ಇಷ್ಟ ಒಂದೊಂದು ಅಂಚ ಸಿಂಪ್ಲಿಸಿಟಿ ಏಪಲ ಬೆಸ್ಟ್ಗೆ ನಮ್ಮ ಏತೇ ಎತ್ತರದ ಕೊಂಡಲ್ಲೊಂಡತಿ ನಮ್ಮ ನಡೆದು ಬಂದ ದಾರಿ ನೇಪಲ ಮದಕರದಲ್ಲಿ 6ಕ್ಕೆ ಏರದೆ 3ಕ್ಕೆ ಇಳಿಯದೆ ಅಂಚಪೊಡು ನಮ್ಮ ಜೀವನ ಶೈಲಿ ಅಂಚ ಇತ್ತೆ ನಾನು ಇಂಕ್ಲಿಗೆ ಮಂತ್ಲಿ ಒಂದು ಇಲ್ಲದ ಪುರ ರೇಷನ್ ಪುರ ಬರ್ಪುಂಡು ಬಕ್ಕ ವೀಕ್ಲಿ ಒನ್ಸ್ ಉಂಡತೆ ಅವು ಆನ್ಲೈನ್ ಇತ್ತೆ ಬರ್ಪುಂಡತಿ ಇತ್ತೆ ಪುರ ಆನ್ಲೈನ್ ಇತ್ತಿ ಬಕ್ಕ ಶಾಪಿಂಗ್ ನಮ್ಮ ಆನ್ಲೈನ್ ಪುರ ತರ್ಪೊಂದುಪ್ಪ ಅಂಡ ಫ್ರೆಶ್ ತರಕಾರಿ ಓಡಾಣ ನಮ್ಮ ಮಾರ್ಕೆಟ್ಗೆ ಪೋಡಾಕು ಅಂಚೆ ಇತ್ತು ಈ ಮಾರ್ಕೆಟ್ಗೆ ಹೋಗಿಲ್ಲ ಯಾನ್ನೆರಡು ಪಂಡೆ ನಮ್ಮ ರಡೇ ಜನ ಪೋಯಿ 2 ವೀಲರ್ ಪೋಯಿ ಬಣ್ಣದು ಹಿಂಗಲ ಪೋಯ್ ಅಂಚೆ ಇಂಬೆ ಇಲ್ಲದೆ ಬಬ್ಲು ಇಲ್ಲದ ಮಕ್ಕಳು ಜಿಮ್ಮುವನಾಗ ಇಂಬೆನ ಇಂಚಿನ ಮನ್ಪುನ್ ಮಾರಿದೆ ಇಂಬೆ ಬುದುಕಾದ ಹಾಡಿನ 2 ವೀಲರ್ ಅದೊಂದು ಅಂಚೆ ಮಕ್ಕ ಜೋಕುಲು ಬಂದಿಟ್ಟ ಕಾತದ ಕುಲ್ಲಿ ನಿತ್ಯ ಬೋದಿಲ್ಲ ಕತ್ತಲೆಗೆ ಆತನಾಗ ಸೋನಲ್ಲಿ ಪುನಗನ್ನಿ ಮಲ್ಲ ಬನ್ನಿ ಯಾಲ ಬರ್ತಂದು ಅಂಚೆ ಇಂಗ್ಲ ಇಡೀ ಇಲ್ಲದ ದಿಬ್ಬನನ್ನೇ ಬೋದು ಮಾರ್ಕೆಟ್ಗೆ ಮಲ್ಲೆಜಿ ನಿಕ್ಲು ಒಂಜಿ ತರಕಾರಿ ಕನಪಿನ ಪುರ ತೂಲೆ ಬಲಿ ಇಂಬೆಗೊಂಡತಿ ಇಂಕ್ಲು ರೆಡಿ ಆತಿನ ಪುರ ಗೊತ್ತಾಪುಣತಿ ಅಂಚ ಆಯತೆ ಬಾರಿ ಇಂಟ್ರೆಸ್ಟ್ ಉಳ್ಳೈತೆ ಇದಾರ್ದು ಪೋಯತೆ ಇತ್ತೆ ಆಯನ್ ತುಲಿಗೆ ಇಂಬೆನ ಎಕ್ಸ್ಪ್ರೆಷನ್ ತುಲಿ ಪೊಯ್ ಬಬ್ಲು ಪೊಯ್ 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 ಲಕ್ ಪೊಯ್ ಹೋಪುನ ಟಾಟಾ ಹೋಪಿನ್ ಪೊಯ್ ಪೊಯ್ ಮೇ ಪೊಯ್ ಬಲ ಬಲ ಪೆಪ್ಪಿನಿ ಬಾಕಿಲ್ಲ ಅಲ್ಲ ಬಾಕಿಲ್ಲ ಪೊಯ್ಯದ ಮೇ ಪೊಯ್ಯಿ ನಮ್ಮ ಪೊಯ್ಯಿ ಪೊಯ್ಯ ಬಾಕಿಲ ಎತ್ತಿ ಬಿಟ್ಟಿಗೆ ಎತ್ತಿ ಪುಲ್ಕ ಪೋಪಿ ಉಂಟು ಒಂಚೂರು ದಿ ಈರಿನಿ ತರಕಾರಿ ಹೆಂಗೋಸ್ಕರ ಮನ್ಪೋರ ಸ್ಪೆಷಲ್ ಅದು ಸ್ಪೆಷಲ್ ಇಂಡಿಯಾ ಚಿಕನ್ ಪನ್ನೀರ್ ಮಸಾಲ ಬಟರ್ ಚಿಕನ್ ಚಿಕನ್ ವೆಜ್ ಕುರ್ಮಾ ಚೆಕ್ ಈರ್ಕೆ ಏನಾಗವಲ್ಲ ಏರ್ಲಿ ಏನು ನೋಡು ಬಾರಿ ಮೇರ್ ಮಂತ್ ಕೊಡ್ತಿರೋದು ತುಂಬು ಒಂದು ಇಂಜಿನ ಖಾಲಿ ಪುದರ್ ಮಾತ್ರ ಕೇಳಿ ಚೆಫ ನಿನ್ನ ಡ್ಯಾಡಿ ಎಂಚ ಮಂತನ ಏರ್ಮೆ ತಿನ್ಪಿನಿ ಹೆಂಗೆ ಬಾರಿ ಮಕ್ಕಳು ಮಂತ್ ಅಂದ್ಪೇರು ಎಂಚ ಎಂಜಿನ ಅನ್ಕೋರಿ
ಪನೀರ್ ಪನೀರ್ ಮಸಾಲ ಇರ್ನ ಅಜ್ಜಿ ಶುಂಠಿ ಪೊಯ್ಯಿ ಪೊಯ್ ಇದು ಇನ್ನೂ ಒಂದು ಪೊಯ್ಯಿ ಚೆಕ್ ಯಾನ್ ಈರು ಮನ್ಪರದು ಯಾನ್ ಕುಲ್ದಿನ್ ಮಾರೆ ಈರ್ ಗಾಲಿ ಅನ್ನಡ ತಾರಾಯಿ ಪುರ ಪೆರೆಪಾಲಿ ಅತ್ತ ಮಲ್ತದ ಕಜಪಲ್ದು ನೆಡ್ಡೆ ಅದು ಕೀರ್ತಿ ಬೈದಿರಿ ಕೊಯ್ ಅಲ್ಲ ಇಂಗಲ ಮಬ್ಲು ಬಿದ್ದಾಡಿ ಪೊಯ್ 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 ಬಲ್ಲೆ ಪೊಯ್ ಬಾಬಾ ಪೊಯ್ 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 ಇಂಕುಲು ಈತು ದಿಬ್ಬನ ಬಿದ್ದಾಡಿ ಎಲ್ಲ ನೋಡು ಫಂಕ್ಷನ್ ಬಿದ್ದಾಡಿ ಓಪಿನಿ ತರಕಾರಿ ಮಲ್ಲೈ ಮಲ್ಲೈ ಪೊಯ್ ಮಲ್ಲ ಒಂಜಿ ಮಾರ್ಕೆಟ್ ನಿಂಬೆಂಜಿ ಒಂಜಿ ಮಾರ್ಕೆಟ್ ಕುದರ್ ಪಂಡ ಆಯ್ತಾ ತಿರ್ತು ತಿರ್ತದೆ ಇಂಕುಲು ಕುದರ್ ಪಂಡುಂಡದೆ ಆಯ್ತಾ ಆಯ್ತು ಒಂಜಿ ಪ್ರಮೋಷನ್ ಕೊರಲ ಕಾಪುನು ಐಕ್ ಕುದರ್ ಕೊರ್ಚಿ ಅಂಚ ಆ ಒಂಜಿ ಮಾರ್ಕೆಟಿಗೆ ತೂತುಜಿಗೆ ಅಂಚೆ ಬರ್ಪೆ ಅಂದ್ ಬಂಡಿ ಅಂಚ ಅದಮೆ ಒಟ್ರಾಸ್ ಎಂಕ್ಲೇರ್ಲ ಪೂರ ಪೆಚ್ಚಿ ಕಟ್ಟು ನಿಂಗಲ ಬಬ್ಲು ಆಗ ಈ ಬಾರಿ ಜಾಲಿ ಹತ್ತು ಅಪ್ಪ ಮತ್ತೆ ಪಾತ್ರೆ ಬಗ್ಗೆ ಕುಲ್ಕೊಂಡು ಆಗ್ತದೆ ಕನ್ನ ಕೆಂಚಾತನು ಒಂದು ಕಮಲಶೀಲತೆ ಭಾರಿ ಶೂಕತೆ ಐಟು ಸ್ಪೆಷಲ್ ಪಂಡು ಉಂಡತೆ ಬಾವಲಿ ಪೂರ ಉಂಡತೆ ಅವು ಫುಲ್ಲು ಮಿತ್ತುಡು ಬಾವಲಿ ಅವು ಇಡೀ ಆನೆನ್ನದಿನಿ ಫಸ್ಟ್ ಎಂಕು ಗೊತ್ತಿಜನ ಬಾವಲಿ ಫುಲ್ಲು 2,000 ಬಾವಲಿ ಉಂಡು 2,000 ಮಿತ್ತೆಪ್ಪು ಇಡೀ ಮಿತ್ತುಡು ಉಂಡತೆ ಕಪ್ಪು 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 ಅವು ಫುಲ್ಲು ನೇಲು ಅಂಡ ಒಂಜಿ ವಿಶೇಷ ಪಂಡು ಉಂಡತೆ ಅವು ಬಾವಲಿ ದಾಲ ಮನ್ಪುಜಿ ಈಜಿನ ಬಾವಲಿ ಇಲ್ಲ ಬತ್ತನ ಪೂರ ರಾವೊಂದು ಪತ್ತೊಂದು ಪೂರ ಉಪ್ಪುಣತ ನಮ್ಮ ಕಾಡು ಪೂರ ಪೋನದ ಅಂಚ ಅವು ಒಂಜಿ ವಿಚಿತ್ರ ಆತನು ಬಕ್ಕ ಮುರಣೆಂಗಿ ಯಾನು ಒಂಜಿ ಪಿನ್ ಕಮೆಂಟ್ ಮಂದಿತ್ತೇನು ನೆಟ್ಟು ಒಂಜಿ ಅಡಿಗೆ ದೆಟ್ಟು ಒಂಜಿ ದಾದ ಯಾನು ಆ್ಯಡ್ ಮಲ್ದೆ ಸ್ಪೆಷಲ್ ಪಂಡದು ದಾದ ಗೊತ್ತುನು ಆ್ಯಕ್ಚುಲಿ ತಾರಾಯ್ದ ಪೇರು ಪಾಡ್ಯರೆ ಆಂಧ್ರ ಚಿಲ್ಲಿ ಚಿಕನ್ಗೆ ಓಕೆ ಸೊ ಯಾನು ತಾರಾಯ್ದ ಪೇರದ ಬದಲು ಯಾನೈಕ್ ಪೇರು ಪಾಡ್ತೀನಿ ಗೊತ್ತಾಂಡೆ ಮಿಲ್ಕ್ ಪಾಡ್ದೆ ಅಂಚ ಆನಿ ಮನ್ಪುನಾಂಡ ಮಿಲ್ಕ್ ಓಕೆ ನಿಕುಲ್ ನನ್ನ ಟ್ರೈ ಮನ್ಪುರಕ್ಕೆ ಓಕೆ ಆನಿ ಮನ್ಪುನಾಂಡ ಮಿಲ್ಕ್ ಹಾಪುಣು ನಂದಿನಿ ಪೇರು ಪಾಡ್ತೀನಿ ನಾನು ತಾರಾಯ್ದ ಪೇರದ ಬದಲು ಐಕೆ ಅನ್ಕೇನಿ ಏರು ಪುರ ಕೆಲದಕ್ಕಲು ಕಾರ್ನ್ ಫ್ಲೋರು ಕಾರ್ನ್ ಫ್ಲೋರ್ ಪನ್ನೊಂದಿತ್ತಿರು ಕೆಲದಕ್ಕಲು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಂಡು ಉರಿ ಒಂಜಿ ಪನ್ನೊಂದು ಏರೆಗ್ಲು ಅಬ್ಸರ್ವ್ ಮಂದಿರು ಅಂಚದು ಯಾನೆ ಪಂಡ್ಯಾನು ಅವು ಯಾನು ಪೇರು ಪಾಡ್ತೀನಿ ಪೇರು ಆನಿಗೆ ಈಜಿನ ಮನದಾನಿ ಅಣ್ಣ ಒಂಥರ ತಾರೆ ಆಂಡ ಒಂದು ಬೆಚ್ಚವಂತನ ದಾಲಾಪಿ ಪೇರು ಪುಡೋಜಿ ಅಂಚದು ಯಾನು ಪೇರು ಪಾಡ್ದಿತ್ತೀನಿ ಓಕೆ ಇತ್ತೆ ಗೊತ್ತಾನತೆ ಎಸ್ ಚಲೋ ಪೈ ಅಂದ್ರೆ ಇಮೆಂತುಲಗೆ ದಾದ ಮೇಮ್ದು ಉಂತುದೀನಿ ರಡ್ಡುಗಾರಡು ರಡ್ಡುಗಾರಡು ಉಂತುದಿನ ಪೆಟ್ಟುದುಲಿ ಅಂದಮೆ ಬಬ್ಲು ನಮ್ಮೆ ಪತೊಂದು ಮರ ಪುಲ್ಕ ಬೂರೆಂಬೆ ಪೊಯ್ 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 ಡೋರ್ ಓಪನ್ ನೇ ಡೋರ್ ಓಪನ್ ಅಂತಲೇ ನೇ ನಾದಮೆ ದೂರ ಬಿದ್ದಾಡ್ನಿ ದೂರ ಬಿದ್ದಾಡ್ನಿ ಓಯ್ ಬಬ್ಲು ನಮ್ಮೆ ನೇರು ನಿಕ್ಕಿ ನೀ ರಡ್ಡು ಜುಟ್ಟು ಕಟ್ಟದೀನಿ ರಡ್ಡು ಜುಟ್ಟು ಏರು ಕಟ್ಟದೀನಿ ಏನತ್ತ అందుకే అవి బందని దింకుల గొత్తులు బాలే ఏరు జుట్టు కట్టుదీని అనత బబ్లు ఉందిలేగి బబ్లు టాటా బాయ్ బాయ్ ಐಕೆ ಬ್ಯಾಗ್ ತೆಗೆದಿಡ ಐಕೆ ಬ್ಯಾಗ್ ತೆಗೆದಿಡ ఆయన అంచే ಒಂದೇನು ಇಂಚಮೆ ಬ್ಯಾಗ್ ಇಜ್ಜಂದ್ರೆ ಪತೊಂದು ಮಿತ್ತುಬೋದು ಏನು ಬ್ಯಾಗ್ ಪತೊಂದು ಅರ್ಪೇವ ಪಕ್ಕ ನೀನು ಈತಿನ ಪತೊಂದು ಹಾಕು ನನ್ನ ಮಕ್ಕಳು ಈಗಲ್ಲ ಡೈರಿ ಮಿಲ್ಕ್ ನನಗೆ ನೆನಪು ಉಪ್ಪುಣದ ನಿಕ್ಲೆ ಹೆಚ್ಚು ಡೈರಿ ಮಿಲ್ಕ್ ಕೊಂಚ ನೆನಪು ಉಪ್ಪುಣದ ನಿಕ್ಕು ಜಾನಿತೆ ರಪ್ಪ ಉಣ್ಣದ ಮಿತ್ತು ಪೋದು ಇಲ್ಲಗ ರೀಚ್ ಅನ್ನಗ ನೀ ಬ್ಯಾಗ್ ಪತೊಂದು ಅರ್ಪೆ ಮಿತ್ತದು ಅವ ಅವು ಇನ್ನು ದೀದು ಬಲ್ಲ ಬಾಸ್ಕೆಟ್ ಹಾಕಲ್ಲ ಭಾರಿ ಕಷ್ಟ ಮಾರೆ ಬ್ಯಾಗ್ ಕನ ಮಕ್ಕಳು ಇಂಚ ಒಂದು ಅಂತದೇರು ಆಯ್ತು ಒಂಜಂಜನಿ ಪತ್ತೊಂದು ಇಂಚಮ್ಮೆ ಪೋಪಿನಿ ಏನು ಮಿತ್ತಬೋದು ಬ್ಯಾಗ್ ಪತ್ತೊಂದು ಹೊರಡಮೆ ತಿನ್ನಿಯರೆ ಅಂಚನೆ ಡಿಶ್ ವಾಶ್ ಖಾಲಿ ಆದಿತ್ತು ಇದಕ್ಕೆ ರವಾ ಜೋಕ್ಲೆಗ್ ಡೈರಿ ಮಿಲ್ಕ್ ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಪಂಪ್ಕಿನ್ ಒಂದು ಬಬ್ಲುಗು ಬೊಕ್ಕ ಕುಕುಂಬರು ಟೊಮೆಟೊ ಪರ್ಂದು ಬೊಕ್ಕ ಸೌತೆ ಬೊಕ್ಕ ಸೋಪು ಶುಂಠಿ
ನೀರುಳ್ಳಿ ಕಾಯಿ ಮುಂಚಿ ನನ್ನ ಮಗನ ಮೊಬೈಲ್ ಓಲ ಮಿಸ್ ಆಂಡಿಗೆ ಮಾರೆ ತಿಕ್ಕಣೆ ಒಂದು ಆದ ಮನ್ಪೇನ ಮಾರೆ ತಿತ್ತು ಏನೊಂದು ಅವಸ್ಥೆ ಉಳ್ಳತೆ ಸತ್ಯ ಸೀರಿಯಸ್ಲಿ ಎಂಕೊಂಚ ಇಂಬೆ ಮತ್ತೆ ಬತ್ತದು ಅದು ಕರ್ಮನಿಗಳ ಕಂಟೆಂಟ್ ಎಂಗೆ ನಿಜವಾದ ಓಡಿಗೆ ನಿತ್ತು ಮಾರೆ ಅಂದು ಇಂಬೆಗ್ ನರ್ವಸ್ ಗೊತ್ತಲ್ಲ ಅವನು ನೀ ತಿಕ್ಕಾಗಿ ಅತ್ತಿ ಇಂಬೆ ಬಂಡೆ ಉಲಾಯ್ ಬನ್ನಾಗ ಕಿಸೆ ಬರ ನಾಡಿ ಮಮ್ಮಿಯನ್ನ ಮೊಬೈಲ್ ಇಜ್ಜಿ ಓಲ ಜಿಪ್ ಓಪನ್ ಉಂಡು ಆಯನ ಒಂದು ಟ್ರ್ಯಾಕ್ ಸೂಟ್ ಆಯನ ಪ್ಯಾಂಟ್ ಆಯ್ತು ಒಂದು ಪುಲ್ಕ ತಿತ್ತು ಬುರ್ನೊಂದು ಜಿಪ್ಪು ಲೆಜ್ಜಿಗೆ ತೂಪವನ ನಿನ್ನ ಕಿಸೆ ಓಡಿಗೆ ಒಂದು ಕುಲ್ಲುನ ಮಾರೆ ಅಂದ ಮೂಲು ಓಪನ್ ಒಂದು ಜಿಪ್ಪು ಲೆಜ್ಜಿ ಪಂಡೆ ಮಮ್ಮಿ ಓ ಎನ್ನ ಒಂದು ಮೊಬೈಲ್ ಇಜ್ಜಿ ಓಲ ಫೋನ್ ಒಂದು ಅಲ್ಪ ಪಣ್ಣದಾದ ಗೊತ್ತಿಲ್ಲ ಎಂಕ್ಲ ಅಲ್ಪ ಕಾರಡು ಪಿರವು ಡಿಕ್ಕಿಡು ದೀದಿತ್ತ ಆತನಿಗೆ ಹೆಂಗೆ ಕಾಣ ಅಲ್ಪ ಮಿನಿ ಪುಲ್ಕ ಪೂರ್ಣ ಅಂದು ಹೆಂಗೆ ಪೋಡಿಗೆ ಅಣ್ಣ ಮಾರೆ ದಯ ಗೊತ್ತುನೆ ಆಯ್ ಮುರ ನೀರು ತಿಂಜಿ ಪನ್ನೋದಿಲ್ಲ ಹೆಂಗೆ ಹೊಸತ್ತು ಮೊಬೈಲ್ ತೆತ್ಕೊರ್ಲಿ ಅಂದು ಒಂತ ಸಮಯ ಉಂಟು ಬಂಡೆ ಅಂತ ಇತ್ತೆ ನಾನು ಎಮ್.ಕಾಮ್ ಸೆಕೆಂಡ್ ಇಯರ್ ಸ್ಟಾರ್ಟ್ ಆಪುನು ಅಂಚ ಅವು ಎಂಕ್ಲೆಂಕ್ಲೆಗೆ ಗೊತ್ತುಪ್ಪುನು ಏತ್ ಕಮಿಟ್ಮೆಂಟ್ ಉಪ್ಪುನು ಬಂಡದು ಅಂಚ ಆಯ್ ಪನ್ನೊಂದು ಐತೆ ಹೆಂಗೆ ಕೊಂಚ ಹೊಸತ್ತು ಮೊಬೈಲ್ ದಿಪ್ಪುಲೆ ಪಣ್ಣದು ಅವು ಏಪದ ಮೇ ಫಸ್ಟದ ಮೊಬೈಲ್ ಇತ್ತಿನ ಏತ್ ವರ್ಷ ಅಂಡು ಏತ್ ವರ್ಷ ಅಂಡು ಟೋಟಲ್ ಆಜಿ 7 ವರ್ಷ ಅಂಡು ಅಂಚ ಆಯ್ ಏಪಲ ಪನ್ನೊಂದು ಇಪ್ಪೆ ಮಮ್ಮಿ ಹೆಂಗೆ ಕೊಂಚ ಹೊಸತ್ತು ಮೊಬೈಲ್ ಎತ್ತುಕೊರ್ಲೆ ಪಣ್ಣದು ಅಂಚ ಎಂಕು ಇತ್ತೆ ಆಯನ ಇಜ್ಜಿಂದ ಬನಗೆ ಹೆಂಗೆ ಸತ್ಯ ದೇವನಾಜ ಬನ್ಪ ಹೆಂಗೆ ಪೋಡಿಗೆ ಅಣ್ಣ ಮಾರೆ ಓಲ್ಲ ದಕ್ಕದ ಮೀನಿ ಪೋಂಡ ಅವು ಕೂಡ ಮೊಬೈಲ್ ಒಂಜಿ ಯಾನ ಇನ್ಸ್ಟಾಲ್ಮೆಂಟ್ ದೆತ್ತೊಂಡ್ರೆ ಹೆಂಗೆ ಭಾರಿ ಉಂದು ಹಾಪುಂಡು ದೇಗಂದು ಬನಗೆ ಹೆಂಗೆ ಓಲ ಕಮಿಟ್ಮೆಂಟ್ ಬೊರ್ಚಿಂದು ಎಂಕಿತೆ ಲೋನದ ಪನ್ನಗನೆ ತರದಿರ್ಗುನು ದೇಗಂದು ಬನಗೆ ಒಂಜಿ ಆಲ್ರೆಡಿ ಉಂಡು ಹೌಸಿಂಗ್ ಲೋನ್ ಅವೇ ಒಂಜಿ ಟಚ್ ಉಂಡು ಒಂಜಿ ಪೊರ್ಲು ಅವು ಒಂಜಿ ಕಟ್ಟೊಂದುಲ್ಲ ಗೊತ್ತಾಂಡಿ ಬೊಕ್ಕ ಹೆಂಗೆ ಏರ್ಲ ಸಾಲ ಕೊರ್ಪೇರು ಪಣ್ಣದು ಸಾಲದ ಮಿತ್ತು ಸಾಲ ತೆಪ್ಪರೆ ಹೆಂಗೆ ಇಷ್ಟ ಇಜ್ಜಿ ಅವು ಇಂಬೆ ಪನ್ನೊಂದಿತ್ತೆ ಹೆಂಗೆ ಕೊಂಚ ದೆತ್ತು ಕೊರ್ಲೆ ಅಂದೆ ಆಯ್ಕೆ ಮಂಡೆ ದೆತ್ತು ಕೊರ್ಪೆ ಅವು ಟೈಮ್ ನನಗೆ ದೆತ್ತು ಕೊರ್ಪೆ ಅಂದೆ ಇತ್ತೆ ದಕ್ಕದು ಫೋನ್ ಮಣ್ಣಂಗೆ ಹೆಂಗೆ ಬೋಡಿಗೆ ಕೂಡ ಹೊಸತ್ತು ಮೊಬೈಲ್ ಓಲ್ಲ ಒಂದು ತಿತ್ತು ಫೋನಾಗ ಮಕ್ಕಳು ಅಂಚಿದ ಲಿಫ್ಟೆಡ್ ಬೈತೀನಿ ಯಾನ್ ಇಂಚಿದ ಲಿಫ್ಟೆಡ್ ಪೋತೀನಿ ತಿತ್ತು ಫೋನಾಗ ಅಲ್ಪ ಇಜ್ಜೇರು ಮಕ್ಕಳು ಮಿತ್ತು ಬತ್ತೇರು ನನ್ನೊಂಜಿ ಸ್ವಿಚ್ ಬೋರ್ಡ್ ಉಂಡತ ಎಲ್ಲ ಸ್ವಿಚ್ ಬೋರ್ಡ್ ನಾನು ಯೂಸ್ ಮಾಡ್ಕೊಂಡು ಬರ್ತೀನಿ ಅವೇನೇ ಪನ್ನೊಂದು ಬರ್ತೇವೆ ತಿರ್ತು ಮುಟ್ಟ ಪನ್ನೊಂದು ಬರ್ತೇನೆ ತುನ ಮೊಕ್ಕಲು ಇಜ್ಜೇರು ಮಾರೆ ಮೊಕ್ಕಲು ಮಿತ್ತು ಬರ್ತದಾರೆ ಮೊಕ್ಕಲು ಹೆಂಗೆ ಕಾತ್ಕೊಳ್ತೀನಿ ಬಣ್ಣ ಯಾನು ಲಾಕ್ ಮಾಡ್ದು ಬೈದೈತ ಒಬ್ಬ ದೇವ್ರೆ ಅಂತಿಂತು ಚಿಕ್ಕಣದು ವೈಟ್ ಇತ್ತನ್ಮೆ ವೈಟ್ ಕಾರ್ದ ನೆಲಟ್ಟು ವೈಟ್ ಇತ್ತೀನಿ ನೀಟೆಡ್ ಐತಿನ ಅಂದ ಮರೆ ಈ ವರ ಏನು ಕಾಕಲ್ ಕೆಟ್ಟ ಮಾರೆ ಓಡಿದು ಅಂದು ನಿಕ್ಲೆಗೆ ದಾದ ಅಣ್ಣನ ಪನ್ಪಾರ್ದು ಎತ್ಕೊರೋಡಿ ಏನೇತ ಅಂಚ ಓಕೆ ನಾನೊಂಜಿ ತೌತೆ ಗೊತ್ತಿಲ್ಲ ಮನ್ಪೇನು ಅಂದು ಬಗ ನೋಕಿಯ ಕೀಪ್ಯಾಡ್ತದೆ ತೋರ್ತೋಡ ಅದು ಇಮ್ಯಾಗ ದೇಗಂದು ನನಗೆ ಇತ್ತೆ ನನ್ನ ಎಮ್.ಕಾಮ್ ಸೆಕೆಂಡ್ ಇಯರ್ ನಾನು ಸ್ಟಾರ್ಟ್ ಆಪುಂಡು ಮೊಕ್ಕಲ ಒಂಜಿ ಫೀಸ್ ಒಂಜಿ ಉಂಡದ ಏತು ಹೈ ಉಂಡು ಓಕೆ ಎಮ್.ಕಾಮ್ ಸೆಕೆಂಡ್ ಇಯರ್ ಅದ ಅಂಚ ಫೀಸ್ ಅಂಚೆ ನೆಪ್ಪುಂಡು ಐಕ್ ಬಕ್ಕ ನಮ್ಮ ಊಲ ನನ್ನ ಸಾಲ ಸೋಲ ಬೊಡ್ಚಿ ಬಂಡದು ಗೊತ್ತಾಂಡಿ ಅವು ಅಕ್ಲಕ್ಲಿಗೆ ಸ್ಟೂಡೆಂಟ್ಸ್ ಇತ್ತಿನಕ್ಲೆ ಪೇರೆಂಟ್ಸ್ನಕ್ಲೆ ಗೊತ್ತಾಪುಂಡು ಓಕೆ ಅಂಚ ಓಕೆ ನಾನು ಈ ತೌತೆ ಗೊದ್ದೆಲ್ಲ ನಿಮ್ಮ ಅನ್ಪೋಯನ್ ರಾತ್ರಿದ ಅಡಿಗೆ ಸೊ ವಿಡಿಯೋ ಅಡಿಗೆ ಏನು ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತೆರಿಗಲ ಎನ್ನ ಉಡಲ್ ದಿಂಜಿ ಸೋಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್.